Hi guys, good evening, welcome back to the channel. ಪನ್ನೀರ್ಲ ಮರತ್ತೋದಿತ್ತೆ ಅಂಚಾತನು ತೈಪಡ ವೀಡಿಯೋ ಮಲ್ಪಂದೆ ಮಸ್ತ್ ದಿನ ಆಡತ್ತೆ. ಹಾಂ ಹಾಂ, ಬಿಲ್ಲ ಬಿಲ್ಲ ಬಿಲ್ಲ. ಹಾಂ, ಯಾನ್ ತುಯ್ಯೆ ತುಯ್ಯೆ ಲಿಶು ಬಿಲ್ಲ ಬಿಲ್ಲ ಅಂದ್ ಬೊಬ್ಬೆ ಬಾಡೊಂದುಲ್ಲ. ಇನಿ ದಾದ ಗೊತ್ತನೆ ಎಂತ ಬಯ್ಯನಗ ಒಂಜಿ ವ್ಲಾಗ್ ಮಲ್ಪುಗ ಅಂದ್ ಸ್ಟಾರ್ಟ್ ಮಲ್ತೆ. ಅಂಚ ಇನಿ ಮಸ್ತ್ ದಿನ ಬೊಕ್ಕ ವ್ಲಾಗ್ ಮಲ್ತೊಂದುಲ್ಲೆ. ಸೊ ಅಂಚ ಇತ್ತೆ ಬಯ್ಯನಗ ಲಿಶುಲ ಲಿಶುನ ಪಪ್ಪಲ ಇಂಚಿ ಬತ್ತೆರ್. ಸೊ ಅಪ್ಪಗ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪು ಯಾನ್ಲ ಇಂಚಿ ಬತ್ತೆ. ಸೊ ಅಂಚ ಇನಿ ಮಧ್ಯಾಹ್ನ ಜೇದನಲ ಇಜ್ಜಿ ದಾಯೆ ಪಂಡ ಲಿಶು ಅಯ್ಯಮ್ಮ ಬತ್ತಿತ್ತೆರ್. ಅಂಚ ಆರ್ನೊಟ್ಟಿಗೆ ಪಾತೆರ್ದು ಬಾಕಿ ಇತ್ತೆ ಟೈಮ್ 4 ಗಂಟೆ ಆಗ್ತದೆ. ಸೊ 4 ಗಂಟೆ ನಮಗೆ ಇಂಚಿ ಬತ್ತ. ಲಿಶು ದಾದ ಅನ್ಪುನಿ, ದಾದ ಅನ್ಪುನೀರು, ದಾದ ಅನ್ಪುನಿ ಉಂದಾ ಉಂದಾ ಮೆಲ್ಲ ಜಾಗ್ರತೆ. ಓಕೆ. Yes, Papa. No, Papa. Telling lights. No, Papa. Open your mouth. Ha, ha, ha. ಅಂಚ ಲಿಶು ಬೇಲೆ ಮಲ್ಪೊಲಿಗೆ ಅಂಚ ಅಲ್ಲ ಬೇಲೆ ನೊಂಜಿ ನಮ್ಮ ಫ್ರೆಂಡ್ಸ್ ರೊಟ್ಟಿ ಅಲ್ಲೇ ಕಾರ್ ಬೆಚ್ಚಾಪುಂಡು ದಿವಂಗರಿ ಕಾರ್ ಬೆಚ್ಚಾಪುಂಡು ಪೊಣ್ಣಾಗ. ಅಂಚ ಲಿಶುನ ಬೇಲೆ ನಿಕ್ಲೊಟ್ಟಿಗೆಲ್ಲ ತೋಜಕ ಬಂದು ಬರ್ತೀನಿ ಗೈಸ್. ತೂಲೆ ಲಿಶುನ ಬೇಲೆ ಸ್ಟಾರ್ಟ್ ಆಂತಲೆ. Good girl Bapuji. ಹಾಂ, ಪಪ್ಪ ಪಂದೊರ್ಪೇರು ಪೇರು ಮಗಲಿಗೆ. ಮಾತಾಡೋ ಈ ಸೂರ್ಯ ಒಲ್ಲ ಮರಯ ಇನ್ನು ಕಣ್ಣಿಗೆ ಹಾಕೊಂಡು. ಲಿಶು ಇರ್ ದೂರ ಪೋಪುನ್ ದೂರ ಒಕ್ಕುನಲ್ತ್. ಹ್ಞೂ, ಒಲ್ಪ ಇರು ಒಕ್ಕುನಿ ಇರ್ದಾದ ವೇಲೆ ಅನ್ಪುನಿ ಬೇಲೆ ಮನ್ಪುನ ಅಂಕಲ್ ಅಂಚಿಂಚಿ ಪ್ಯಾರೆಜ್ಜಿ ಬೇಲೆ ಅನ್ಪುನಕ್ಲ ಅಂಚಿಂಚಿ ಪ್ಯಾರೆಜ್ಜಿ ಬೇಲೆ ಅನ್ಪುಡು ತಾಯಿ ఒక ಬೇಲೆ ಅನ್ಪೋಯಿನ ದಾಯ ಬತ್ತೀನಿ. ಇತ್ತೆ ಮುಲ್ಪ ಇಮ್ಮ ಇಪ್ಪೆ ಮಲ್ಲ ಕೆರೆ ಉಂಡತೆ. ಐಟು ಮೀನುಲು ತೋಜೊಂದಿಜ್ಜ ದಾದಾತ ಗೊತ್ತುಜ್ಜಿ, ಮಸ್ತ್ ಮೀನು ಇಪ್ಪೆದ ತೋಜುನ್ಲೇ ಇಜ್ಜ. ಅಂಚೆತ್ತೆ ತೂಕ ಬಂದು ಬತ್ತೆ ಉಂದೆಟ್ಲ ಅಂಚನೆ ಮೀನುಲೇ ತೋಜ ನಮ್ಮ ಪುಷ್ಕರ ನೀರು ತೂಕ ಅಂದ್ ಬತ್ತನೆ ಮೀನು ಒಂಜಿ ಒತ್ತೆ ಒಂಜಿ ಮೀನು ತೋಜವ ಇಜ್ಜಿನ ಏತು ಮೀನ್ಲು ಇತ್ತೆ ಎಂದು ಏರು ದಾದ ಅಂದೇ ಗೊತ್ತುಜ್ಜಿ ಮೀನುಲ. ಹಾಂ, ಇಂದೆ ಬೇಲೆ ಅನ್ಪುನಕ್ಲೆನ್ ತೂಲೆಗೆ ಏನ್ ಬಪ್ಪೆ ಮೀನು ಇಜ್ಜಿ ಮಗ ಒಂಜಿ ಫಿಶ್ ಇಜ್ಜಿ ಪಿಜಿನ್ ಮಗಲ. ಇದು ಏತು ಮಲ್ಲ ಕೆರೆ ತುಲಿ. ಮೂಳೆ ಫಿಶ್ ಇಜ್ಜ ತುಯ್ಯರೆ ಮೂಲೊಂತು ವೀಡಿಯೋ ಅನ್ಪೇರೆ ಪೊಡಿಗೆ ಅಪ್ಪನೆಂಕು ಮಲ್ಲ ಕೆರೆ ಬಿಗ್ ಕೆರೆ ಇಂದೆಂ ಬಾಲೆನ್ ತುಲೆ ನಾನು ಅಂಚಿ ತುಯ್ಯರೊಳ್ ಪೂಜಾಲೆಂಕು ಬೋಡಿಗೆ ಅಪ್ಪನುಂದು. ಲಿಶುನ ವೀಡಿಯೋ ಮಲ್ಪೊಡಿಗೆ. ಹಾಯ್ ಲಿಶು. ಹಾಂ, ಲಿಶುನ ಪ್ಯಾಂಟ್ ಭಾಳ ಶೋಕ್ ಆತುಂಡು ಚಡ್ಡಿ ಎನ್ನ ಪ್ಯಾಂಟ್ ಅಂಚನೆ ಉಂಟು ಮಗ ಪಜಿತ್ತ ಪಂತಿ ಪತ್ತುನಿ ಚೆನ್ನ ಈ ಚಡ್ಡಿನ ಮಾಡಿ ಅಲ್ಮಲ್. ಹಾಂ ತಪ್ಪಿ ಹ್ಞೂ ಲೆಪ್ಪು ಅಪ್ಪ ಕೋಪ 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 ಬಪ್ಪುಜತೆ ಗುಡ್ಡಿ ಅದೇರು. ಹ್ಞೂ ದಾದಿ ಹ್ಞೂ ಹಾಂ ಪೊಪ್ಪಡ ಪನ್ಪುನಿ. ಲಿಶು ಮೂಲುಲ್ಲಾಲು ಪಪ್ಪ ಲಿಶು ಮುಲ್ಪುಲ್ಲಾಲು ಅಲ್ಲ ಪ್ಯಾಂಟ್ ಬಾರಿ ಶೋಕ್ ಆತುಂಡು ಚಡ್ಡಿ ಡಿಸೈನ್ ಆತು ನೈಟ್ ದಾಯಿ ದಾಯಿ. ನಮ್ಮ ಒರ ವ್ಲಾಗ್ ಬುಡಿಯಂಡಿಜ್ಜೆ ಬೊಕ ನಮಕ್ ವ್ಲಾಗ್ ಮನ್ಪೆರೆ ಮನಸ್ಸೇ ಬರ್ಪುಜಿ ಅಂಚನೆ ಆತುಂಡು ಎನ್ನಲ ಒಂಜಿ ಕತೆ ದಾಯೆ ಪಂಡ ಯಾನ್ ಇತ್ತೆ ವ್ಲಾಗ್ ಮಲ್ಪುನ ಬುಡ್ದು ನಂಕ್ ದಾದ ಗೊತ್ತುಂಡ ಇಲ್ಲಗ್ ಪೋಂಡ ಒಂಜಿ ವ್ಲಾಗ್ ಮನ್ಪೆರೆ ದಾದ ಆಂಡಲ ಕಂಟೆಂಟ್ ಪೂರ ತಿಕ್ಕುಂಡು ನಮಕ್ ಮುಲ್ಪ ಇತ್ತಿನ ದಾಲ ಆತ್ಮಲ ಕಂಟೆಂಟ್ ಪೂರ ತಿಕ್ಕುಜಿಲ್ಲ ಅಂಚ ದಾದ ವೀಡಿಯೋ ಮಲ್ಪುನು ಈ ಯೂಟ್ಯೂಬ್ಗ್ ಬತ್ತನಕ್ಲೆ ಗೊತ್ತು ಯೂಟ್ಯೂಬ್ ಒಂಜಿ ಕಷ್ಟ ಈ ರೆಸಿಪಿ ಮನ್ಪುನಕ್ಲೆ ದಾದ ಉಪ್ಪುಂಡು ಪಂಡ ಹಾ ನೆಕ್ಸ್ಟ್ ಡೇ ದಾದ ರೆಸಿಪಿ ಪಾಡ್ನು ಆ ಟೆನ್ಷನ್ ಉಪ್ಪುಂಡು ಅಂಚನೆ ನಮ್ಮಂಚ ವ್ಲಾಗ್ ಮನ್ಪುನಕ್ಲೆ ಕೆಲವೆರ್ ಪೂರ ಪಿದೈ ಔಟ್ ಸೈಡ್ ಜಾಸ್ತಿ ಪೋಂದಿತ್ತಿನಕ್ಲೆ ಪೂರ ಎಡ್ಡೆ ದಾಯೆ ಪಂಡ ಶೋಕ್ ಪೊರ್ಲುಡೆ ವ್ಲಾಗ್ ಮನ್ಪೊಲಿ ಬಟ್ ಎನ್ನಂಚ ಇಲ್ಲಡ್ ಉಪ್ಪುನಕ್ಲೆ ಪೂರ ಒಂಚೂರು ಕಷ್ಟ ಆಪುಂಡು ದಾಯೆ ಪಂಡ ದಾದ ವಿಡಿಯೋ ಡೈಲಿ ರುಟೀನ್ ಪಂದ್ ಡೈಲಿ ರುಟೀನ್ ಅವೇ ಉಪ್ಪುನ ಇನ್ನೆ ಡೈಲಿ ತೋಜವನ್ ಪಂಡ ಕೆಲವರಿಗೆ ಇಷ್ಟ ಆಪುಜತೆ ಸೊ ಅಂಚ ಮಲ್ ದಾದ ಅವೇನಿ ಪನ್ಪಲ್ ಅಂಚ ಪಂದ್ ಸೊ ಅಂಚ ಅಂಚ ಯಾನ್ಲ ಡೈಲಿ ರುಟೀನ್ ಅತ ಇನ್ ದಾದ ತೋಜವನ್ ಪಂದ್ ಯಾನ್ ಮಲ್ಪೆರೆಚ್ಚಿ ವ್ಲಾಗ್ ಸೊ ಅಂಚ ಬೊಕ ದಾದ ಪಂಡ ಎನ್ನ ವಾಚಿಂಗ್ ಅವರ್ ಕಂಪ್ಲೀಟ್ ಆತುಜಿ ವಾಚಿಂಗ್ ಅವರ್ ಒಂಜಿ ಕಂಪ್ಲೀಟ್ ಆತುಂಡು ಎಂಕ್ ಒಂಜಿ ಖುಷಿ ಇತ್ತುಂಡು ಬೊಕ ಇತ್ತೆ ಕಮೆಂಟ್ ಮಸ್ತ್ ಜನಕ್ ಏನೊಂದುಲ್ಲೆರ್ ಇರೆಗ್ ಸ್ಯಾಲ್ರಿ ಬತ್ತುನ ಸ್ಯಾಲ್ರಿ ಬತ್ತುನ ಪಂದ್ ಯಾನ್ ಅವೆನ ಕ್ಯೂ ಎನ್ ಎ ಒಂಜಿ ವೀಡಿಯೋ ಮಲ್ತೆದೆ ಸೊ ಐಟ್ ಪಂತೆ ಎಂಕ್ ಸ್ಯಾಲ್ರಿ ನಲ್ಲ ಬೈಜಿ ಎಂಕ್ ಐನ ಮಾನಿಟೈಸೇಷನ್ ಆನ್ ಆತುಜಿ ಪಂದ್ ಸೊ ಆಂಡ ಕೆಲವೆರ್ ತೂದುಪ್ಪುಜೆರ್ ಸೊ ಅಂಚ ಅಕಲ್ ಕೇಂದಿತ್ತೆರ್ ಇರೆಗ್ ಇನಿ ಒಂಜಿ ಕಮೆಂಟ್ ಬತ್ತಿತ್ತುಂಡು ಸ್ಯಾಲ್ರಿ ಬತ್ತುನ ಮೂರನೇ ಒಂಜಿ ಕಮೆಂಟ್ ಬತ್ತಿತ್ತುಂಡು ಸೊ ಅಂಚ ಎಂಕ್ ಸ್ಯಾಲ್ರಿ ನಲ್ಲ ಬೈಜಿ ಯೂಟ್ಯೂಬ್ದು ಸೊ ಆತೆ ತುಲೆ ಮೇಡಮ್ ತುಲೆ Happy birthday to you. Happy birthday to you. ಇಂಚಿದ ಸೂರ್ಯನ ಬೊಲ್ಪು ಜಾಸ್ತಿ ಹಾಕೊಂದುಂಡು ವಿಶ್ವನ್ ಹ್ಯಾಪಿ ಬರ್ಡೇ ಮಂತೊಂದುಲ್ಲಲ್ಲ ಎಂಕಿ ಮಸ್ತ್ ಡಾನ್ಸ್ ದಾದಾಲ ಹ್ಯಾಪಿ ಬರ್ಡೇ ಮಂತೊಂದುಲ್ಲಲ್ಲ ಅತೆ ಬಂಗಾರಿ ನಾನು ಒಂಚೂರು ಮೂಲೆನ ಒಂಚೂರು ವಾಕಿಂಗ್ ಅಲ್ಲ ಮಲ್ತು ನಾವು ಮನೆ ಪಂದೆ ಕುಲ್ಲುನೆಗ್ ಅಲ್ಪ ಬುಡ್ದಿ ಬತ್ತೆ ನಾನು ಎಂಕ್ ಸೂ ಮಲ್ಪೊಡು ನೀಯರೆ ಅಂಚ ಶೋಕುಡೆ ಶೂ ಪೊತ್ತುಂಡು ಮೇಡಮ್ಲ ಬೈದೆರ್ ತುಲೆ ಮೇರ್ ಯಾನ್ ಎತ್ತನ ಇಡೆ ಎನ್ನ ಪಿರ ಅವಡೆ ಎತ್ತುದಿರ್ತೆ ಮಡಲ್ ಶೂ ಪತ್ತ ಬೇರೆ ಪೋಯ್ ಎಂಚಿ ಎಂಚಿ ಶೂಟು ಗೊಬ್ಬಿರಿಜಿ ಪೋಯ್ ತುಲೆ ನಾನು